ಚಾಕಿನಿ ಮಲ್ದೆ ನೀರು ದೋಸೆ ಚಟ್ನಿ ಸೂರ್ಯದೇವರೇ ನನ್ನ ನಾಡೊಂದು ರೂಮ್ ಊಟ ಬೈದೇರು ಸುರುಕಾರನ ಆಶೀರ್ವಾದಗೆ ತಂಡೆ ಮೇರೇನು ಲಕ್ಕವನೊಂಜಿ ಮಲ್ಲ ಟಾಸ್ಕೆ ಮಾರೆ ಎಂಕ ಆಬುಜಿ ಪಂದಿ ಅನ್ಪೋದು ಗ್ಯಾಲರಿಡಿ ಕುಲ್ಲಿಯೆ ಗುಜಿರು ಒಟ್ಟು ಮಲ್ಪನ ಬೇಲೆ ಮಿನಿ ತಿಕ್ಕಣದ ಅನ್ನ ನಿಗುಲು ಎನ್ನೊಂದಿಪ್ಪ ಇಜ್ಜಪ್ಪ ಒಂದು ಕ್ರಾಫ್ಟ್ಗೋಸ್ಕರ ನಾನು ಒಟ್ಟು ಮಲ್ದಿತ್ತೆ ಅಯ್ಯೋ ಪೀಝದ ಮಾಡಿ ನನ್ನಲ್ಲ ಪೋತಜಿ ಮೇರ್ ಮೂಲ ಆನ್ಲೈನ್ ಎಕ್ಸಾಮ್ ಕೊಡೊಂದುಲ್ಲೇರು ಚಾ ಕಾಫಿ ದೋಸೆ ಪರ ಪತ್ತೊಂದು ನಾನು ಹಾಲಿಡ್ ಕಾತು ಕುಲ್ದೆ ಕಾತದ ಟಿ ವಿ ಇತ್ತಿನ ಎಂತು ಮಿತ್ತು ಪೈ ನನ್ನ ಯಾನ್ ಪೋಯ್ ಜಿಡ ಯಾವ ಫೈನಲಿ ಬತ್ತೇರೆನ್ನ ದೇವೇರು ದಾಲ್ ಬೊಕ ರೈಸ್ ಮಲ್ದ ಮೇರೆಗೆ ಲಂಚ್ ಕೊರ್ದು ವೀಡಿಯೋ ಎಡಿಟ್ ಮಲ್ಪುಗ ಅಂದು ಕುಲ್ನಾಗ ಐಕೆ ಬನಾನಾ ಬಿಸ್ಕೆಟ್ ಮಿಲ್ಕ್ ಶೇಕ್ ಮಲ್ತ ಪರಿಯ ನಿಗುಲ ಟ್ರೈ ಮಲ್ಪಲೆ ಬುಡ ಇರುವರ ಪರಿಯಡ್ಡ ಮಧ್ಯಾಹ್ನ ಆತನ ಇಲ್ಲದ ಬೇಲೆ ಆತಜಿ ನಮ್ಮ ಇಲ್ಲ ಅನ್ಬಿಡ್ದು ಬೇತೆಗಲ್ ಇಲ್ಲ ನಿಲ್ಕು ತೂಪಿನೊಂಜಿ ಗಮ್ಮತ್ತೇ ಬೇತೈತಿ ಅವೇ ಯಾನ್ಲ ಮಲ್ತೊಂದುಲ್ಲೆನೆಟೆ ಬಯ್ಯದ ಪೊರ್ತ ಆತನ ಬಾರಿ ಸಮಯ ಬಕ ಚಾ ಬಿಸ್ಕೆಟ್ ದಿಂಡೆ ಬಾರಿ ಖುಷಿಯಾಣಿ ಎನ್ನ ಗುಜರಿ ಕಲೆಕ್ಷನ್ ಹಿಡ್ದೊಂಜಿ ಕಾರ್ಡ್ಬೋರ್ಡ್ ಗೆತ್ತದ ಈ ಒಂಜಿ ಮಾಸ್ಟರ್ ಪೀಸನ್ ಮಲ್ತೆ ನಿಗ್ಲೆಗೆ ಇಷ್ಟ ಅನ್ನೊಂದು ಎನ್ನುವೆ ಪಿರ ತಿರುಗು ತೂಪೆ ಚಲ್ಲಪಿಲ್ಲಿ ಆತನ ಎನ್ನ ಕಾಟನು ನೇನು ಕ್ಲೀನ್ ಮಲ್ತೆ ಹೋಗ ಈ ಬೊಂಡದೊಟ್ಟಿಗೆ ಈ ಒಂಜಿ ವ್ಲಾಗ್ನೇ ಎಂಡ್ ಮಲ್ತೊಂದುಲ್ಲೆ ಬಾಯ್.